ಪಾಪ ರೋಡ್ ತೋರಿಸ್ಕೊಂಡಲ್ಲ. ಒಂದು ಗೋಪಾಲಕೃಷ್ಣ ದೇವರನ ಟೆಂಪಲ್. ಗಾಯ್ಸ್, ತಂಗ್ಲಂಜಿ ದೈ ಮಲ್ಪ. ಗುತ್ತದ ಗುರುಕರಣ ವಿಡಿಯೋ ಶೂಟ್ ಆವೊಂದುಂಡು ಗಾಯ್ಸ್. ಅಲ್ಲಿ ಲೊಕೇಶನ್ ಚೇಂಜಿಂಗ್ ಎಲ್ಲ. Hi guys, welcome back to Apoorva Shravan vlog. ಯಾನ್ನಿಗಲ ಸಾತ್ವಿಕ್ ಗೊತ್ತುಪ ಪಿರಾಡ್ ಕ್ರಿಶ್ ಉಲ್ಲೇರ್, ಈ ಸೈಡ್ ವಿವೇಕ್ ಉಲ್ಲೇರ್, ಶ್ರವಣ್ ಉಲ್ಲೇರ್. ಶ್ರವಣ್ ಇಜ್ಜೆ, ಶ್ರವಣ್ ಪೋಯರ್ ಸರ್ಪ್ರೈಸ್ ಪನಂದೆ ಪೋಯರ್ ಅವ್ರು ದುಬೈಗೆ. ಬೊಕ ಏನಾಟು ಹೊಸ ಜನ ಇದು ಪುದರ್? ಎನ್ನ ಅಪೂರ್ವ. ಅಪೂರ್ವ. ಶ್ರವಣ್ ಬಾಯ್ ಮೊದಲೇ ಉಲ್ಲೇರ್, ಡ್ರೈವಿಂಗ್ ಮಲ್ತೊಂದುಲ್ಲೆರ್. ಐಕ್ ಯಾನ್ ಇಂಟರ್ವ್ಯೂ ಕೊರೊಂದುಲ್ಲೆ. ಎಂಚ ಇಂಟರ್ವ್ಯೂ ಅಂಡ್ ಬಂದು ಕಮೆಂಟ್ ಮಲ್ಪ್ಲೆ. Okay, fast and furious. Fast and furious ಎಂಗಲ್ನತ್ತೆ Windies ಇಲ್ಲ ಬೊಕ ಏರ ಇರ್ಬೋದ್ರೆ. ರಾಕ್ ಪೆಟ್ರೋಲ್ ಡೀಸೆಲ್. ಪೆಟ್ರೋಲ್. ವಾ ವಾ, ಮಹಿಮೆ ಪ್ರತಿಮೇಲ್ ಪೂರ ಉಲ್ಲ ಎಂಕಲ್. ಅವಕಾಶ ಕೊರ್ರಿಲ್ಲ ಪೋಡಿಗೆ ಆಪುಂಡು ನಮಕ್. ಊರುಡು ಬರ್ಸ ಉಂತುದೊಂದು ಗಾಯ್ಸ್. ಎಂತ ಬಲ್ಕಿ ಗಾಯ್ದನ್ ಗಾಯ್ಸ್. ಎಸ್. ಎಂಗಲನ್ ಚೂರು ಬಿಳೆ ಪೋಕಂದು ಇನಿ ನಮ್ಮ ಒಡೆಗ ಧನುಷ್ ಇರ್ತದೆ. ಧನುಷ್ ಇರ್ತಂತೆ ಕುಡೊಂಜಿ. ನಮ್ಮ ಪ್ಲೇಸ್ ಬಲ್ಲೆ ಓಡೆ ಕುಂಜಾರದೆ. ಕುಂಜಾರದ, ಬಟ್ ಆಯ್ತಾ ಎಕ್ಸಾಕ್ಟ್ ಪ್ಲೇಸ್ ಸ್ವಲ್ಪ ಹೋಗ್ಬೇಕು. ಎಸಿ ಆನ್ ಇದು ಗ್ಲಾಸ್ ಓಪನ್ ಇತ್ತ. ಅವೇ ಪಂಜದ ಪ್ರತಿಮೆ. ಎಂಕಲೆ ಬಂದ ಕಾಸು ಗಾಯ್ಸ್, ಅಂಚ ಕಾಸು ಬರೊಂದು ಉಪ್ಪುಂಡು ಎಂಕಲೆ. ಯೂಟ್ಯೂಬ್. ಪೂರ ಲೆಕ್ಕನೆ ಅಜ್ಜಿ ನಮಗೆ ಎಸಿ ಬರ ಇನ್ಸಿಡೆ ನಮಕ್ ನೇಚರ್ ದ ಗಾಡಿಲ ಬೋರ್ಡ್ ಐತೊಟ್ಟು ಎಸಿ ಲ ಬೋರ್ಡ್. ಕಮ್ಮಿ ಆಡ್ ಬಂದು ಅಕುಲೆ ಪಾಡು ಇರ್ಪುಡ ಅವಾಗ ಎಕ್ಸ್ಟ್ರಾ ಎಸಿ ನಿಕುಲು ಇರ್ಪೊಡ. ಎಸಿ ಪಾಡ್ಲೆ ಎಕ್ಸ್ಟ್ರಾ ಕೊರ್ಪೇತ. ಎಕ್ಸ್ಟ್ರಾ ಕೊರ್ಪೇರು ಕೂಡ ಯೂಟ್ಯೂಬ್ ದಕುಲು ಇಗಳು ಖಾಲಿ. ಪೂರ ಹೈಟೆಕ್. ಹಾ ದಾಲ ಉಂಟ ಬಗೆ ಬೇರೆ. ಗಾಯ್ಸ್, ರೋಡ್ ತುಲ್ ಎಂಕಲ್ ನಾ. ನಿತಿನ್ ಗಡ್ಕರಿನ, ನಿತಿನ್ ಗಡ್ಕರಿ. ಏನಯ್ಯ? ತುಲೆ ಗಾಯ್ಸ್. ಈ ನಿಕ್ ಪತ young generation. Young young generation. Generation ದಕುಲು ಏರಿ ಏರಿಗೆ. ಬೇತೆ ಪುರ ಕೇಳಲೆಗೆ ಅಪ್ಪ ಅನ್ಪಿ ಪೊಣ್ಣುಲ ಕೇಳಲೆಗೆ. ಗೊತ್ತುಂಡು ರೋಡ್ ಟ್ರಾನ್ಸ್ಪೋರ್ಟ್. ಹಾ, ಅಲ್ಲ ಅಲ್ಲ, ಅಲ್ಲ. ಅವಾರ್ ಬನ್ನಿ. ಬನ್ನಿ. ಬರಿತಾರ್ ಬನ್ನಿ ಅಲ್ಲ. ಯಾರು ರಿಮೋಟ್ ಮನೆಗೆಲ್ಲ ಆಗಲಿ. ಏನು ಹೇಳಿ ಶಾಲೆ ಅಲ್ಲ, ಕ್ಯಾಮರಾ ಬಂದಾಗ ಶಾಲೆ. ಸೈ ಜನ ಕ್ಯಾಮರಾ ಬತ್ತಿ ಕೊಡ್ಲಿ, ಆ ಜನ ಪಾತಿರ ಜಿಮ್ ಮೂಕಾಭಿನಯ. ಯಾರು ಕೋತನಾಲ ಆರು ಬೀಡು. ಪಲ್ಲ ಪಲ್ಲ ಬೊಗಲ್. ಯಾರು ಕೋತನಾಲ ಬೀಡು ರೀತಿರು ಅಂಚಾರಿಗೆ ಬೋಡಿಗೆ ಬೀಡು ಬರ್ರೆ ಬೋಡಿಗೆ ನಾಳೆ ಸ್ಟೆಬಿಲಿಟಿ ನೆಟ್ ಕೈ ಎತ್ತ ಎಡ್ ಸ್ಟೆಬಿಲಿಟಿ ದಿಕ್ಕೊಂದು. ನಮ್ಮ ಧನುನ ಕೃಷ್ಣ ಕೈ ಅಂಚೂರು ಒಂದಾದನೆ. ಟ್ರೈಪಾಡ್ ಫುಲ್ ಅದು ನಡಿಯೇನೆ ಡೈರೆಕ್ಟ್ ಹತ್ತರ ಎಡ್ಡ ಆಗ್ತದೆ ಬಾರೆ. ವ್ಯವಸ್ಥೆ ಉಂಟು ಸಿ ಎನ್ ವೈ. ಮೇರಿ ರವಾನ ಪ್ರಕಾಶ್ ಪ್ರಕಾಶ್. ಪ್ರಕಾಶ್ ಅದು ಗ್ಯಾರೇಜ್ ತಿರ್ತದ. ಆರ. Oh my God, what is this? ಎಲ್ಲ ರೋಡ್ ಪೂರ ಹಿಂಗೆ ಸತ್ಯ ಬೇಜಾರಪ್ಪ ಮಾರೆ. ಅನ್ನದ ತೂಪೆಪ್ಸ್ ಅಭಿನವ್ ಅಭಿ ಅಪೂರ್ವಕ್ಕನ ಬರ್ತಿರ್ತಾನ. ಏನಾಗ್ತಿ ಮಾರೆ ಅಲ್ವಾ? ಮಲ ಮಲ್ಲ ಇಂಚಿನ ಹೊರದನೆ ಮರಣಿ ಇಂಚಿನ ರೋಡ್. ಗಾಯ್ಸ್, ತುಲಿ ನಮ್ಮ ರೋಡು ಇಂಚ ಪೂರ ಆದ ಮೇಲೆ ತೊಟ್ಟಿಲ್ ಇಡುವ. ಫಾರಿನ್ ಫಾರಿನ್ ಸಿಸ್ಟಮ್ ರೈಟಾ ಸ್ವಲ್ಪ ಸಾವು ಇಲ್ಲಾಗ ಮಾರೆ. ಮೂಲ್ ಮೂಲಿ ಮೂಲ್. ಮೂಲ್. ತೋಲ. ರೆಸಾರ್ಟ್ ಅದು. In 400 meters, turn right. ಅವ ನಾವ. ಅಕ್ಕ ಮಾರೆ, ಅಣ್ಣ. ಓ ಸಾರಿ ಅಕ್ಕ. ವಿಡಿಯೋ ಬಂದದ ನಾವು. ಆಟೋ ಫೋಕಸ್ ಅವನ್ తెచ్చిರ್ನ. ಗಾಯ್ಸ್, ನಾವೀಗ ಕಾಡು ಮೇಡುಗಳಲ್ಲಿ ನಮ್ಮ ಪಯಣವನ್ನು ಮುಂದುವರ್ತಾ ಇದ್ದೀವಿ. ಆಯ್ತು, ಎಡ್ಡ ತೂತಾರೆ ಇರು ಮಲೆನಾಡು. ಆಯ್ತು, ಆಲ್ ಒನ್ ಪೇ ಏನ ಪ್ಯೂರ್ ಕನ್ನಡ ಮಾರೆ. ಈ ಕಾಗಿನ ಭತ್ತದಲ್ಲಿ. ಆಯ್ತಾ, ಕೂಲಿ ಎದುರ್ದೆ. ಗೊತ್ತಿಜ್ಜಿ. ಈ ಹಾಡು ಬಿದ್ದ ಭಕ್ತಿರ್ದಾನೆ. ಈ ಮನೆಯಲ್ಲಿ ಪಾಳು ಬಿದ್ದ. ನನ್ನ ಪಯಣ. ಆಯ್, ಅವು ಕನ್ನಡ ವರ್ಡಿಂಗ್ ನಾತ ಎಡ್ಡೆ ಒಂದು ಮಲ್ಪೆ ಮಾರೆ. ಪಾಪ ಅರೆ ರೋಡ್ ತೋರ್ಸ್ಕೊಂಡಲ್ಲೇ. ಇಲ್ಲೊಂದು ಮಾರೆ. ರೋಡ್ ಒಂಚೂರು ಸರಿ ಇಜ್ಜಿನಟ. ಒಂದು ಸೇಮ್ ನಮ್ಮ ಮೊರನಿ ಹೋದಂತೆ. ಎಲ್ಲ ಕಲ್ಲುಂಡಿ ರೈಟ್. ದಪ್ಪಡ ಮನೆ. ಬುರ್ಚಿ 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 ಹೋಗ್ಬಿಡಿ. ಸಾತಿಗೆ ಬೈಲು. ಸಾತ್ವಿಕ್ ಬತ್ತಿ. ಒಂಚೂರು ಬೈಕ್ ಬರ್ತಿದ್ದು. ಹಾ ಹಾ ಸರ್. Thanks ಆಯ್ತು ಗಾಯ್ಸ್, ಅಂಕಲ್ ರೀಚ್ ಆಯ್ತು ಗೊತ್ತಾ? ಅದೇ ಮೂಲೆ ಅಂಕಲ್ ಬರ್ರೈತಿನ place. Tell me, tell me what what about? ಬಂದಾಗ ಮೌಂದನಿ. ಒಂದು ಅಲ್ಲ ಮನಿ ಪೂಜಿರ್ ಅದೇ ಬಾರಿ ಲೈಕ್ ಉಂಡು ಪ್ಲೇಸ್, ಬಾರಿ ಪರ್ಲುದ, ಬಾರಿ ಲೈಕ್ ಗುಡ್ಡೆ. ಗುಡ್ಡೆ ಕಾಡು ಮೇಡುಗಳನ್ನು ಹೊಂದಿರುವ ಈ ದಟ್ಟವಾದ ಕಾಡುಗಳಲ್ಲಿ ನಮ್ಮ ಪಯಣ ಮುಂದುವರೆದಿದೆ. ಅವು ಬೋಡು. ಸುಯ್. ಒಂದೇರ್ನ ಮಾರ. ಬಾರಿ ಲೈಕ್ ಉಂಡು ಬೈಕ್. ಈ ಗುಡ್ಡದಲ್ಲಿ ನಮ್ಮ ಈ ಪಯಣ. ತಲೆಗೆ ಸ್ವಲ್ಪ ನೀರು ಹಾಕೋದು. ಹಾಂ, ಸಾಕು. ಎಷ್ಟು ಎಂತ? ಹಾ? ಪರಶುರಾಮ ಇಲ್ಲಿ. ಪರಶುರಾಮ, ಅದೇ ಇದೆ. ಇದನ್ನು ನಮಗೆ ಇದು ಭಯಂಕರ. ಮತ್ತೆ ಏಪ್ರಿಲ್ ಮೇದಲ್ಲಿ ನೀರು ಬಿಟ್ಕೊಳ್ಳೋದಿಲ್ಲ, ನೀರು ಇಷ್ಟ ಇರ್ತದೆ. ಮತ್ತೆ ಇದು ಕನ್ನಡ ಡೀಪ್, ಹಾಲಿಗೆ ಸಿಕ್ಕುದಿಲ್ಲ. ಕನ್ನಡ ಡೀಪ್ ಸ್ವಲ್ಪ ಕಡಿಮೆ ಆಗ್ತದೆ ಅಷ್ಟೇ. ಓ, ಇದು ಡೀಪ್ ಉಂಟಾ? ಹಾಂ, ಡೀಪ್ ಉಂಟು. ಮೊನ್ನೆ ಒಂದು ಐ ಪಿ ಎಲ್ ಮೊಬೈಲ್ ಮೂರು ಜನ ಇಲ್ಲದೆ ಸರಿ ಸಿಕ್ಕಿಲ್ಲ. ಹೌದಾ? ಐಫೋನ್. ಹಾಂ, ಐಪಲ್ ದೊಡ್ಡ ಮೊಬೈಲ್ ಹುಡುಗಿದು ಹೋಗಿದ್ದು. ಹೌದಾ? ಇಲ್ಲೇ ಹೋಗಿದ್ದು, ಜಾರಿ ಹೋಗಿದ್ದು ಇಲ್ಲಿ. ಇಲ್ಲಿ ಹೋಗಿದ್ರೆ ಸಿಕ್ಕಲೇ ಇಲ್ಲ. ಡೀಪ್ ಉಂಟು ಕಂಡ. ಮೊನ್ನೆ ಒಂದು ಒಂದರ ಜಾಸ್ತಿ ಆಯ್ತು. ಇನ್ನು ಅದು ಹೋಗುವುದು ಈಗ, ಅದು ಇದಾಗಿದೆ. ಅದು ಹೇಳಿದ್ರು, ಎಲ್ಲೆಲ್ಲಿ ಏನು ಉಂಟು ನಮ್ಗೆ ಗೊತ್ತಿಲ್ಲಲ್ಲ. ಹಾ? ಅಲ್ಲ, ಗುಂಡಿಯಲ್ಲಿ ಏನು ಇರ್ಬೋದು. ಹಾ, ಹೌದು, ಅಲ್ಲಿ ಕಂಡಪಟ್ಟೆ ಅಲ್ಲಿ ಇದು deep ಉಂಟು. ಇದು ಎಕ್ಸ್ಪ್ಲೋರ್ ಫಾರ್ ಉಂಟು, ಎಕ್ಸ್ಪ್ಲೋರ್ ಫಾರ್ ಫೋರ್ ಉಂಟು. ಎಕ್ಸ್ಪ್ಲೋರ್ ಗೈಸ್, ಇದು ಪರಿಸ್ಥಿತಿ ಇತ್ತಾ? ಅದ್ರಲ್ಲಿ ಇದು ಸ್ಟೀಲ್ ಉಂಟು. ಸ್ಟೀಲ್ ಉಂಟು, ಹಾಕಿದ್ದಾರೆ. ಸ್ಟೀಲ್ ಉಂಟು, ಮೆಟ್ಟುಂಟು, ಸ್ನಾನ ಮಾಡುವ ತೊಂದರೆ ಇಲ್ಲ, ಏನಾಗೋದಿಲ್ಲ. ಸ್ನಾನ ಮಾಡುದು ಸೋಪ್ ಎಂದು ಹಾಕ್ಲಿಕ್ಕಿಲ್ಲ. ಹಾ, ಅದೇ ಅದೇ, ಅಲ್ಲಿ ನೋಟಿಸ್ ಹಾಕಿದ್ದಾರೆ. ಹಾ, ಗೋಡೆ ಹಾಕಿದ್ದಾರೆ. ಗೈಸ್, ಎಲ್ಲ ಬರ್ಪಿನ ಗುಲಿಗುಲು. ಸ್ನಾನ ಮಾಡುದು. ಅಲ್ಲಿ ಗೈಸ್, ಒಂದು ಗೋಪಾಲಕೃಷ್ಣ ದೇವರನ ಟೆಂಪಲ್ ಅದೇ. ಇದಕ್ಕೆ ಪರಶುತೀರ್ಥ ಮನ್ಪಿನಿ. ಭಜನೆ ಹಾಕೋಣ. ಏದ ಅದೇ ವರ್ಷೋಡ ಭಜನೆ ಹಾಪುಣ ಅದೇ. ಆಯ್ತು, ನಾನು ಕಂಟಿನ್ಯೂ ನಾನು. ಹಾಂ ಹಾಂ, ಅಲ್ಲೇ ಮೂಲಂಜಿ ಗುಡಿ ಉಂಡು. ಬಂದಂತೆ ಪತ್ರೊಡೆ ಊಟ ಇರ್ತದೆ ಪಟ್ಟಣ. ಅಂದೆ ಹಾಂ, ಪದಗಣ್ಣ ಉಪ್ಪೇರ ಡೈಲಿ ಉಪ್ಪೇರೆ. ಡೈಲಿ ಇರುತ್ತೆ. ಅದೇ. ಅರೆ ಪುಡ್ಸೊತ್ತಿಲ್ಲ. ಹಾಂ. ಅವರು ಬಂದ್ ಮಾಡ್ತಾರೆ. ತೂಜ್ಜಿ ಕತ್ತಲೆಗೆ. ಎಲ್ಲಿ ದುಮ್ಮದ. ದುಮ್ಮದ ಇಷ್ಟ ಯಾರಿಗೆ ಅದು ಗೊತ್ತು. ಅವು ಗೊತ್ತುಂಡು, ದುಮ್ಮ ಇತ್ತಂಗೆ. ಅದೇ ಬೊಕ್ಕ ಕೆರೆ ಬಂದ್ ಬೇರೆ ಅಲ್ತಿರ್ದ ಇಡೀ ಕನೆಕ್ಟ್ ಉಂಡು ಅಂಚೆ ಇಂಚ ಅಂದ್. ಹಾ? ಸಮುದ್ರಕ್ಕೂ ಸಾಮಾನ್ಯ. ಅಂದೆ. ಹಾ, ಸಮುದ್ರಕ್ಕೂ ಸಾಮಾನ್ಯ. ಅಲ್ಲಿ ಮೂರು ಇಂಚ ಬಟ್ಟೆ ಭೋಜನ ಉಂಟು ಆಚೆ. ಅಲ್ಲಿ ಅವು ಒಂದು ಇಂಚ ಭಾಗ ಆತನದೆ. ಇನ್ನು ಸಮುದ್ರಕ್ಕೂ ಸಾಮಾನ್ಯ. ಅದೇ. ಪಂಡ ಇಜ್ಜಿಂದ ಏಪ್ರಿಲ್ ಮೇಟ್ಲ ನೀರು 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 ಗುರ್ತು ಕೊರ್ಪಿಚ್ಚು. ಅದೇ, ಅವಲ್ಲ ನೀರು ಖಾಲಿ ಆಪುಜ ಅದೇ. ಕೋಲು. ಅವಲು. ಧನುಷ್ ತೀರ್ಥ ಇಡ್ಲ ಅಂದೆ ಅಂದ. ಮೂರು ಒಂಜಿ ಪ್ರತಿ ತೀರ್ಥ, ತೀರ್ಥ ಒಂಜಿ ಕಾಪುಡು. ಅದೇ ಅದೇ. ಅವಳು ಭಯಂಕರ. ಅವು ನೀರೊಂಜಿ ಖಾಲಿ ಆಪಿನ ಒಂಜಿ ಇಜ್ಜಿ ಅವ್ಲು. ಭಯಂಕರ. ಒಂಜಿ ಇಜ್ಜಿಲ್ಲ ಭಯಂಕರ. ಅದೇ. ಅವು ಮೂರು ಒಂಜಿ ಗೋಪೆಲ್ಲ ಒಂಜಿ ಅಲ್ಪ ಅದೇ ಒಂಜಿ ಬಾಲೆ ಗೆಜ್ಜೆ. ಅದೇ ಅಂದೆ ಕಟ್ಟಿನಿ ಇತ್ತ ಪತ್ತರದಲ್ಲ ಸಪೋರ್ಟ್ ಉಂಡಿತ್ತೆ. ಮಠದ ಸ್ವಾಮಿ. ಅಂದೆ. ಹಾಂ. ಅದೇ. ಹ್ಞೂ. ಗೈಸ್, ವ್ಯೂ ಪರಶು ತೀರ್ಥ. ಗೈಸ್, ನಮಗೊಂಜಿ ಮುಲ್ಪದನೆ ಒಂಜಿ ಲೋಕಲ್ ದಾರ ತೆಗಿಯರು ಆರೆ ಬಾಪ ಎಂಕಲೆ ಗಾಡಿ ಒಲ್ಪ ಒಂದು ಬರ ಬನ್ನಿ ಚಾರು ಮುಲ್ತ ಅಂತ ಹಿಸ್ಟ್ರಿದ ಬಗ್ಗೆ ಬರ ಪಂಡೇರು. ಮಸ್ತ್ ಕ್ಲಿಯರ್ ಗೊತ್ತು ಜರೆ ಕಾಂಡಲ್ಲ ಏತ್ ಗೊತ್ತು ನಾತು ಬರ ಪಂಡೇರು. ತೂಕನಾ ಪೋಯ್ ಗೈಸ್, ಎಂಗ್ಲೊಂಜಿ ಡೈ ಮಲ್ಪ ದನು ಎಂಚ ಆವ ಡೈ ಮಲ್ಪರೆ. ಏ, ಈ ಜನ ಉಂಟಿಯ ಮಾಯ್ಕ್ ಹಾತೀನಿ. ಮೊಬೈಲ್ ಮತ್ತೆ ಕಲ್ಲುಂಡಿಯಾ? ಅಂದ. ಹಂಚಿಕೊಂಡು ಮಾತ್ರ. ಜಾಗ್ರತೆ. ಆರಲ್ಲ ಬೈ. ಹಾ, ಗುಂಡಿ ಉಂಡು, ಇಂಚಿನ ಗುಂಡಿ. ಒಂದು ಕಲ್ಲು ಕಲ್ಲು ಕೊರದ್ದು ಮಲ್ತ ನಾನು. ಮಸ್ತ್ ಡೀಪ್ ಉಂಟು. ಇರಣಿಂದ ಅರ್ಪಣ. ಗುಂಡಿಯ. ಮಂಡೆ ಜಾಗ್ರತೆ, ಮಂಡೆ. ಮಂಡೆ ಜಾಗ್ರತೆ, ಮಂಡೆ. ಇಜ್ಜಿ, ಕಲ್ಲಿಂಚ ಒಂದು ಗೊತ್ತುಂಡಾ? ಹಾ. ನಡುಟು ಕಾಲುಂಡು. ಅಂಚಿಡು ಇಂಚು ಬೈದು, ಇಂಚಿಡು ಇಂಚು ಹೋಯ್ತು. ನಡುದು ಡೀಪು. ನಡುಡು ಮಾತ್ರ ಈ ಜಾಗ ಉಂಟಾ? ಈ ಜಾಗ ಡೀಪು. ಫೋನ್ ಅದು ಮರ ಅಂಚು ಬರ್ನಿ. ಫೋನ್ ತಡಿಯೇ ಹೋಗ್ತೀನಿ. ಹಾ ಹಾ ಹಾ. ತಡಿ, ಮೂಳು ಹಾಕಲು ಮೂಳು ಉಂಟು. ಹಾ ಹಾ. ಮೂಳು ಉಂಟು, ನೆಟ್ಟೆ ಹೋಗ್ತೀನಿ, ತಡಿಗೆ ಹೋಗ್ತೀನಿ. ಹಾ ಹಾ. ತಡಿಗೆ ಹೋಗ್ತೀನಿ. ಹಾ, ಡೀಪ್ ಉಂಡಿಗೆ. ಬರ್ಚಿ ಬರ್ಚಿ ಬ್ರೋ. వచ్చే పక్క దుమ్ము ಎಲ್ಲ. ಒಂಜಿ ಜಾಸ್ತಿ I P L phone ಮಲ್ಲ ಫೋನ್ ಅವು ತಿಕ್ಕನ. ಒಂಜಿ ಬಿಡ್ತೀನಿ, ಅನ್ಸರಿ ಬಿಡ್ತೀನಾ? ಅನ್ಸರಿ ಬಿಡ್ತೀನಾ? ಅಂದಂದು ಅವೇ ಅವು ಗುಂಡಿ ಉಂಟು ಮಸ್ತ್ ಅಲ್ಲ ಅವೆ ಅವು ಗುಂಡಿ ಉಂಟು. ಅದೇ ಗುಂಡಿ ಉಂಟು, ಅದೇ. ಅರೆ ತಿಕನ್ಗೆ ತಿಕನ್ಗೆ. ಎಂತ ಇಲ್ಲ ತಾತಿ ಬ್ರೋ, ಇಲ್ಲಿ ಕೊಡಿ. ಬಾರಿ ಗುಂಡುಂಡಿ ಅಡಿ ಅಡಿಟ್ ನೀರು ಬಾರಿ ಕೋಲ್ಡ್. ಹೌದಾ ಸಿಮ? ಸಿಮ ಉಂಟು. ಅಬ್ಬು ರಕದು ಯಾರು ನೆತ್ತದ ಒನ್ ಬೇರಿದೆ. ಡೀಪ್ ಅಂಚಿನ ಪುಡಿ. ಒಂದು ಬಾರಿ ಡೀಪ್ ಉಂಡಿ. ಹ್ಮ್ ಗೊತ್ತನ್ನ. ಇಜ್ಜ ಅಂದೆ. ಹಾ. ಡೀಪ್ ಉಂಡಾ? ತೂವಳ. ಬರ್ತಿ ಜೋಕಲ್ ನೆನಪುಂಡದ. ಮುರಜ್ಜಿ ಮಗನ ಕಲ್ಲುಂಡು ಕೈ ದೋಷ ಪೈರು ಈ ಅವೇನು ಮಲ್ದುಡಿ. ಈಗ ಖಾಲಿ ಕೈ ದೋಷ ಮಾತ್ರ ವಿಡಿಯೋ ಕ್ಯಾಮರಾವನ್ನ ಮೂಕ. ಅಂದ ಕೆಪ್ಪೆರ್ಲೆ ಕಾಪಿರಾರು ವಿಡಿಯೋ ಅಲ್ಪನಾಗ. ಜಾರುಂಡು ಬಾರಿ ಟ್ರೋಲ್ ಅವು ಮಾರೆ. ಅದನ್ನು ಆಲ್ರೆಡಿ ಬುದ್ಧಿ ಸಾವು ಕೆಲವು ಸಲ ಕೋಡದೆಲ್ಲ ಬಿಡ್ತೀಯಲ್ಲ ಬುದ್ಧಿ ನಾನು ಅಲ್ಲ ಈ ಭಾಗದ ಬುದ್ಧಿ. ತೂಪೆ ಮಾರೆ ಏನ. ಅಲ್ಲ ಗ್ಯಾಸ್ ನಮ್ಮ ಪೆಟ್ರೋಲ್ ಬಟ್ಟೆ ಹಾಕಿರುತ್ತೆ. ಹೋಗೋದಿಲ್ಲ ನಮ್ಮ ಫೋಟೋ ಅಣ್ಣ ಎಂಕ್ ಬರ್ರೆ ಆಪುಜಣ್ಣ. ಎಂಕ್ ಬರ್ರೆ ಆಪುಜಿ ಗಾಯ್ಸ್. ಓ ಬರ್ತದೆ ಮೂರು ದೊಡ್ಡ ಕೂಡ ಕರಿಜಿ ದನ್ಲಕ್ಕ ಮೂರು ವಿಮಾಲ್ ತಿಂದು ಉಬ್ಬಿ ಹೊಡ್ಚಿ. ರಾಜಾದಿ ರಾಜ ರಾಜ ಮಾತ್ರ. ಏನ 360 ಓಡತ್ತ? 360 ತಿರ್ಗಿಲ್ಲ ಅವರು. 360 ಗೊತ್ತದ ಶೆಟ್ರು. ನಮ್ಮ ಗುತ್ತದ ಶೆಟ್ರು ಗಾಯ್ಸ್ ಅಲ್ಲಿ ಎಂಕುಲಿತ್ತೆ ಪಾದದ ಮಿತ್ತು ಬೈದ ನಾನು ಬೇಕು ಎಂಜಿತ್ತೆ ನಾನು ಎಕ್ಸ್ಪೀರಿಯನ್ಸ್ ಅನ್ಪೇದೆ ಹೆಚ್ಚಾಗಿ. ಬಾಯ್ ಖಾಲಿ ಆತೆ. ಅರೆ ನಾನು ಪಾತೆ ಟ್ರೈ ಮಲ್ಪು ನಾನು ಆ ಜನ ಪಾತೆರ್ಲಕ್ಕ ತೋಜ್ಜಿ. ಅದೇ ನಮ್ಮ ಇಂಚಿಡ್ ಗುತ್ತದ ಗುರ್ಕರಣ ವೀಡಿಯೋ ಶೂಟ್ ಆವೊಂದುಂಡು ಆಯ್ತಾ. ಅಸಿಸ್ಟೆಂಟ್ ನಮ್ಮ ವಿಡಿಯೋಗ್ರಾಫರ್ ಡಿಒಪಿ ನಮ್ಮ ಧನುಷ್ ಯಾನೆ ಕ್ರಿಶ್. ಅದೇ ಗುತ್ತದ ಗುರ್ಕರೆ ಮೂಲು ಇಂಥದ್ದು ಮುಳುಗಿ ಮಾತ್ರ ಲಾವೊಂದುಂಡು. ಅಲ್ಲ ಊಲು ಕುಂಜಾರಗಿರಿ ತೋಜುಂಡು ಓಲು. ಗಾಯ್ಸ್ ಎಂಕುಲು ಈ ಜಾಗ ಏಪಣಂಜಿ ಬರೋಡು ಬರೋಡು ನಿಂದನು ಎಂಕುಲು ಏಪಲ ಧನುಷ್ ತೀರ್ಥಗ ಪೋಂತ ಆಂಡ ಈ ಜಾಗಗ್ ಯಾನ್ ಫಸ್ಟ್ ಟೈಮ್ ಬರ್ಪಿನಿ. ಯಾನ್ ಆವಡು ಮೊಗಲು ಆವಡು ಎಂಕಲ್ ನಮ್ಮ ಊರ್ದಾಗಲೇ ಅದೊಂದು ಇದು ಮುಟ್ಟೋಡು ಎಂಕಲೆ ಗೊತ್ತಿತ್ತು. ಎಂಕಲ್ನ ಮೇರು ಬ್ಲಾಸ್ಟರ್ ರಿಕ್ರಿನ್ ಬ್ಲಾಸ್ಟರ್ ನಮ್ಮ ಎತ್ತಿನ ಸನಿಲ್ ಆರು ಕೆಲಸ ಎಲ್ಲ ಬೇಜಿ ರೆಡಿ ಅಂಡ ಎಂಕುಲೇ ಬೇಜ. ಹಾಂ ಅಟ ಇಲ್ಲುಂಡೆ ತಿರುತುಪುರ ಇಲ್ಲುಂಡೆ ಇಲ್ಲಿ ಇಲ್ಲಿ ಬರೋಣ ನಟ ದೂರ ದೂರ ಇಲ್ಲ ಇಲ್ಲ ರೆಡಿ ಆರ್ಪುನ ನಮ್ಮ ಇಲ್ಲ ಅಲ್ಪನೆ ಬರ್ಪು ನಾವಿಲ್ ಪುರ ಎಂಕಲ್ಲ ಶಿರುವ ಮಂಚಗಲ್ ಬಂದು ಮೇರ್ನ ಇಲ್ಲ ಅಲ್ಪ ಚಿರತೆ ಆರ್ಪುಂಡು ಮರಣ ಚಿರತೆ ನಾಯಿ ಗೊತ್ತುಂಟು ಅದೇ ಇತ್ತೆ ಚಿರತೆ ನವಿಲ್ ಪುರ ಕಾಮನ್ ಅದು ಗೊತ್ತುಂಟು. ಎಂಗುಲ್ ತಾಂಕು ಎಂಗುಲ್ ತಾಂಕು ಅದೇ ಚಿರತೆ ತಾಂಕು ಇಲ್ಲ. ಅಲ್ಲ ಗೈಸ್ ನಮ್ಮ ಇದು ಸೇಕ್ರೆಡ್ ಪ್ಲೇಸ್ ಅಂಡ ಮೂಲವಾದದ್ದು ಬಿಯರ್ ಬಾಟ್ಲಿ ಅವು ಒಂದು ಪುರ ಪಾಡ್ದೇರು ದಯದ ಇದು ಏರ್ಲ ಇಂಚ ಮಲ್ಪೊಡ್ಚಿ. ನಮ್ಮ ಈತ ಸೇಕ್ರೆಡ್ ಪ್ಲೇಸ್ ನಮನೆ ಹಾಳು ಮಲ್ತಡ ಇಂಚ ಇಂಚ ಇಂಚಿನ ಪ್ಲೇಸ್ ಪೂರ ಹಾಳು ಮಲ್ಪೊಡ್ಚಿ ಅನ್ನ ಒಂಜಿ ರಿಕ್ವೆಸ್ಟ್ ನಿಗಲ್ಡ. ಅಲ್ಪ ಪೂರ ಬಿಯರ್ದ ಬಾಟ್ಲಿ ತರ್ತೇವೆ ಮೂಲ ತೊಟ್ಟೆ ಪೂರ ಪಾಡ್ತೇವೆ ಏರ್ ನಮ್ಮ ಮುತ್ತ ಅವೇ ಪಣಂತೀರು ಜನಕ್ಲು ಪೂರ ಬತ್ತದ ಮೂಲು ಬಿಯರ್ ಅವು ಒಂದು ಪೂರ ಪರ್ದು ಒಂದು ಮಲ್ತೀರಂದು ಅಲ್ಲಿ ಅಲ್ಪ ಅಲ್ಪ ಪೂರ ಮಾಡ್ತೀರ. ಇದು ಯಾನ್ ಯೂಟ್ಯೂಬರ್ ಯೂಟ್ಯೂಬ್ ಬರ್ಪುಂಡು ಪೂರ ವೀಡಿಯೋ. ಹಾಂ ಹಾಂ ಅಷ್ಟೇ ಗಾಯ್ಸ್ ಅಲ್ಲಿ ಲೊಕೇಶನ್ ಚೇಂಜ್ ಎಂಕಲ್ಲ ಅಲ್ಲಿ ಬಾರಿ ಒಂಜಿ ನೆನಪಿರು ಲೈಕ್ ವರ್ಡ್ ಬಾರಿ ಒಂಜಿ ಭಕ್ತಿಡು ಮತ್ತೆ ಎಂತ ನಮ್ಮ ವಿಡಿಯೋಗ್ರಾಫರ್ ಏತು ಪೂರ ಹರಸಾಹಸ ಮಲ್ತೊಂದುಲ್ಲೆರ್ ಟಿಕೆಲ್ಲ ಖಾಲಿ ಸಾತ್ವಿಕ ಬೇರೆ ವೀಡಿಯೋ ತೋಜುನು ಐತ ಪಿರೋಡ ಆಯ್ನ ಬಂಗ ಏತುಂಡು ಆಯ್ ಏತ್ ಬಂಗಾರ್ಪೆ ಒವ ಪಾದೆ ಮಿತ್ತಾವೆ ತುಲೆ. ಸುಲ್ತಾನ್ ಸುಲ್ತಾನ್ ಕೆಜಿಎಫ್ Ready, 1 2 3 start. ದೇವರು ಕಲ್ಲು ದೋಚ ಮಾರೆ ಅವರಿಗೆ ಇಂಚ ಗೊತ್ತಾವನು. ಓಕೆ ಗಾಯ್ಸ್, ಫೈನಲ್ ಎಂಕಲ್ನ ಆಂಡ್ ಎಂಗ ನನ್ನ ಪಿದಾಡ್ನು ಎಂಚೆತ್ತನ ಎಕ್ಸ್ಪೀರಿಯನ್ಸ್? ಬಾರಿ ಲೈಕ್ ಇತ್ತು, ಬಾರಿ ಸೋಕದ ವ್ಯೂ. ಬಾರಿ ಶೋಕದ ವ್ಯೂ, ಸುತ್ತಮುತ್ತ ಬಾರಿ ಲಾಗಿದ ವಾತಾವರಣ, ಪೂರ ಗ್ರೀನರಿ. ಅಂಡ ನಮ್ಮ ಕೆಲವು ಜನಕುಲು ಹಾಲು ಮಲ್ದೇರಿ, ಬಿಯರ್ದ ಬಾಟ್ಲಿ ಅವು ಒಂದು ಬರ ಪತ್ತೊಂದು ಅಲ್ಪ ಪೂರ. ನಮ್ಮ ಸೇಕ್ರೆಡ್ ಪ್ಲೇಸ್ ಅಂಚ ಪೂರ ಎಲ್ಲ ಮಲ್ಪೊಡ್ಚಿ ಎಂಕಲ್ ಒಂಜಿ ವಿನಂತಿ. ಏನನ್ ಬಾಬ್ರು ಕಾಲಿ ಅಂದಂದು ಮನೋಜ್ ಇದನ್ನ ಲೈಕ್ ಎಕ್ಸ್ಪ್ಲೇಷನ್ ಕೊರ್ಲಿ ಇದಲ್ಲ. ಬಾರಿ ಲೈಕ್ ಇತ್ತು. ಅತ್ತ ಅವತ್ತು ಬಾಟ್ಲಿ ಬರ ಬಾರ್ಲಾಗಿದ್ರೆ ಅಡುಗೆ ಸಲ ಬಂದು ಈ ಪ್ಲೇಸ್ ಕನ್ನಡ ಇದಾಯ್ ಕಾಣ್ತಾರೆ ಇಲ್ಲ. ಅಂದವೇ ಇಲ್ಲ ಗುಲ್ಲೆ ಆಯ್ತು ಆಗಿದೆ. ಇದು ನಮ್ಮ ವೇದ ಗುಡ್ಡೆ ಉಂಟು ಅವ್ಲು ಅದು ನಮ್ಮ ದೇವಸ್ಥಾನ ಇತ್ತು ಅಲ್ಪ ಪೂರ ಕುಲ್ಲೊಡ್ಚಿ. ನಮ್ಮ ಒಂಜಿ ರಿಕ್ವೆಸ್ಟ್ ಸಿನ್ಸಿಯರ್. ಬೊಕ ಹಾಂ, ಬೊಕ ಪನ್ಲೆ ತಾನ ಪಂಡ್ರೆ ಬ್ಲಾಸ್ಟರ್ ಬನ್ನಿ, ಬ್ಲಾಸ್ಟರ್ ವಿಡಿಯೋ ಎಲ್ಲ ತೂಲೆ. ಹಾಂ, ಅಂದ ಅಂದ್ ಆರ್ ಎಂಕಲ್ನ ಸ್ಮೈಲ್ ವಿತ್ ಎಂಕಲ್ನ ಯತಿನ್ ಸನಿಲ್ ಆರ್ ಎಂಕುಲು ಬ್ಲಾಸ್ಟರ್ ಬನ್ನಾಗ ನಮ್ಮ ಪಬ್ಜಿದ ಎಂಕಲ್ನ ಪುದರ್. ಇತ್ತೆ ಮೇರ್ ಕ್ರಯೋದನು, ಯಾನ್ ಹಲ್ ಸ್ಮ್ಯಾಶ್, ಆರ್ ಬ್ಲಾಸ್ಟರ್, ಸಾರಿ ರಿಕ್ಕುನ್ ಬ್ಲಾಸ್ಟರ್, ಹೌದಾ? ಅಂಚ ಎಂಕಲ್ ಅವರ ಪುದರ್ ಒಂಜಿ ಎಂಕುಲು ಅವೇ ಪುದರ್ ಎಂಕುಲು ಲೆಪ್ಪುನು. ಸೊ ಎಂಕಲೆಗ್ ಆರ್ ಬಂತೀನಿ, ಆರು ಪಾಪ ಕುಟ್ಲದಾರು. ನಮ್ಮ ಈತ ಲೋಕಲ್ ಅದು ಎಂಕಲೆ ಗೊತ್ತು ಜುಂದು ಜಾಗದ ಬಗ್ಗೆ ಅರೆ ಗೊತ್ತಿತ್ತು. ನಾನು ಮಸ್ತ್ ಎಕ್ಸ್ಪ್ಲೋರ್ ಅಂತಾರೆ. ಅಂದ್ ಆರು ಏನನ್ಪಿ ರೈಡರ್ ಆರು ದಾನ ಪಂಡ್ರೆ ಪೋಯಿರು. ಯಾನ್ ವೀಡಿಯೋ ಪತ್ತಿನ ತೂತಾಡೆ ಮನಿದ್ದೀರು ಮಂತ್ರ ಮುಗ್ದಳಾತಿರ ಡೇಗೆ. ಬಾರಿ ಲೈಕ್ ಬೈಕ್. ಓಕೆ ಗಾಯ್ಸ್, ನಮ್ಮ ಆಡು ನಮ್ಮ ಇತ್ತೆ ಅಗಪುವ ಅದು ಅಲ್ಪ ಅಲ್ಪ ಪುಂಚ. ಓಕೆ ಗಾಯ್ಸ್, ಎಂಕಲ್ನ ಧನುಷ್ ತೀರ್ಥ ಎಕ್ಸ್ಪ್ಲೋರ್ ಮಲ್ದಿನ ಮುಗಿಡು ಅತ್ತ. ಓ ಸಾರಿ ಸಾರಿ ಗಾಯ್ಸ್, ಒಂದು ಒಂದು ಪರಶು ತೀರ್ಥ ಎಂಕಲ್ ಎಡ್ಡೆ ಎಕ್ಸ್ಪ್ಲೋರ್ ಮಲ್ತ ಗಾಯ್ಸ್. ಎಂಚ ಪ್ಲೇಸ್? ನಾನು ಎಸಿ ಬರ್ಪೈ ಎಡ್ಡೆ ಇತ್ತೇನೆ. ಎಡ್ಡೆ ಇತ್ತೇನೆ ಅರೆ, ಎಂಚ ಎಡ್ಡೆ ಇತ್ತೇನೆ ಪಂತಿನ ಬಾರಿ. ಎಡ್ಡೆ ಇತ್ತೇನೆ. ಹ್ಞೂ ಬಕ್ಕ. 10 ಗಂಟೆ ಬಲೆ ಪೂಜೆ ಅದು ಅದು ಮುಟ್ಟ ಉಪ್ಪುಂಡು. ಒಂಜಿ ಎಡ್ಡೆ ಪಾಯಿಂಟ್ ಪಂಡೆ. ಬಟ್ರ್ ಗಾಯ್ಸ್, ನಗಲೆ 16 ಗಂಟೆ ಮಾಡಿ ಬಟ್ರ್ ಉಪ್ಪೇರು, ಬಕ್ಕ ಬಟ್ರ್ ಪೂಜೆರು. ದಾಲ ಹಾಲ್ ಮಲ್ಪೆರ್ ಪೋರ್ಚ್ ಎನ್ವೈರನ್ಮೆಂಟ್. ಎನ್ವೈರ್ಮೆಂಟ್ ಮಸ್ತ್. ಆಲ್ರೆಡಿ ಹಾಲ್ ಆತನ ಪಂದ ಫ್ರಂಟ್ ಹತ್ತು ಮಸ್ತ್ ಬ್ಯಾಕ್ ಪೂರ ಪರ್ದು ಪೂರ ಬಾಟ್ಲಿ ಪೂರ ತಗದೇವೆ. ಅಂಚೆ ಏರ್ಲ ಮಲ್ಪರೆ ಪೋಡ್ಚಿ, ಒಂದು ಎಂಕಲ್ ಒಂಜಿ ಹಂಬಲ್ ರಿಕ್ವೆಸ್ಟ್. ನೀರಿನಗಳಿಗೆ ಜಪ್ಪೊಲಿ, ಬೊಕ್ಕ ನೀಂದರೆ ಬರನ್ನ ಚೂರು ಜಾಗ್ರತೆ ಉಪ್ಪುಲೆ. ಮಸ್ತ್ ಡೀಪ್ ಉಂಡು. ಐದು ಊರ್ದು ಬೋರ್ಡ್ಸ್. ಮಸ್ತ್ ಮಸ್ತ್ ಡೀಪ್ ಉಂಡು. ಮರಣಿ ಏರನವೇ ಐಫೋನ್ ಒಬ್ಬರು ತಕ್ಕ ಹೋದ್ನೆ ಪಂಡಿರ ಆಲ್ರೆಡಿ ವೇಗ ಬೈ ಇದಾನೆ ಪನ್ಪದ ಮನೆ. ಎಂಡಿಜ್ಜಿಗೆ ದೀಪಕ್. ಯಾನು ಕಾಪುನು ಮಾರ ರಾಜ ದಾದಾಣ ಒಂಜಿ ವರ್ಡಾಳ ಪನ್ಪುಣ ಅಂದ ಕಾಲಿ ತೂದು. ಡೀಪ್ ಉಂಡು ಎಂಡಿಜ್ಜಿಗೆ. ಅಂದೆ ಗುಂಡೆ ಮಸ್ತ್ ಡೀಪ್ ಉಂಡು, ಅವು ಎಣ್ಣೆ ತಿಕ್ಕುಜಿ. ಯಾನ್ಲ ತುಯ್ಯೆ ಯಾನ್ ಸಾರಿ ಏನಾನ್ ಪೆರೇಗ್ ಈಜು ಈಜು ತಜ್ಞ ಶ್ರವಣ್ ತುಯ್ಯೆ. भाई साहब, कुछ ज्यादा नहीं हो गया ये? मतलब कुछ भी. ನಾನು ಅತ್ತ ಅಪರೂಪ ಬಾಡು. ಅಪರೋಜಿ ಒಳ್ಳೆ ಗ್ಯಾರಂಟಿ ಇತ್ತೆ ಪನ್ಪೋಲು ಅಂಡ್ ಅಲ್ಲಿ ಪನೋಡ್ದು ಮ್ಯಾನ್ ವೀಡಿಯೋ ಇಟ್ಟು ಪಾಡ್ದ ತುಪ್ಪುಂಡು. ಓಕೆ ಗೈಸ್, ಇನಿಕ್ ನೀರಿಗೆ ಎನಿಕ್ ಬ್ಲಾಗ್ ಮಲ್ಪು. ಇನಿಕ್ ಇದೆ ನನ್ನ ಸಿಗ್ಗ ನಮ್ಮ next vlog. Until then, tata. Bye bye. Take care. Take care.